ಬ್ರಹ್ಮಾವರ ವಲಯ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ವಡ್ಡರ್ಸೆ ರಘುರಾಮ ಶೆಟ್ಟಿ ಪ್ರಶಸ್ತಿನ ಐತಾರ ವಾರ್ತಾಮಾನಿ ಕತೆಗಾರೆ ಜೋಗಿರೆಗು ಕೊರಿಯರ ಹಿರಿಯ ಸಾಹಿತಿ ಜಯಂತ ಕಾಯ್ಕಿಣಿ ಪಾಲ್ದೆತೊಂಡೆರ. ಕಾರ್ಯನಿರತ ಪತ್ರಕರ್ತರ ಸಂಘ ಬ್ರಹ್ಮಾವರ ವಲಯ ಕುರೊಂದುಪ್ಪುನ ವಡ್ಡರ್ಸೆ ರಘುರಾಮ ಶೆಟ್ಟಿ ಪ್ರಶಸ್ತಿಗ ಈ ಸರ್ತಿ ಕತೆಗಾರರು ವಾರ್ತಾಮಾನಿ ಜೋಗಿರಿನ ಜೊತೆದಿತ್ತದ ಐತಾರ ಬ್ರಹ್ಮಾವರದ ಬಂಟೆರ್ನ ಭವನುಡು ಕಾರ್ಯಕ್ರಮನು ಬೆದ್ರದ ಡಾಕ್ಟರ್ ಎಂ ಮೋಹನ್ ಆಳ್ವಿರು ಉದಿಪನ ಮಲ್ತೆರ. ಹಿರಿಯ ಸಾಹಿತಿ ಜಯಂತ ಕಾಯ್ಕಿಣಿ ಬಿನ್ನೆರ್ನ ಸೇರಿಗೆಡ್ ಜೋಗಿರೆಗ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತೆರ. ಸಂಘದ ಪದಾಧಿಕಾರಿಲು ಒಟ್ಟಿಗಿತ್ತೆರ.